Hello guys, welcome to the channel. ಈ ಎಂಕ್ಲ ಚಾನಲ್ನ ಒಂದು ಫಸ್ಟ್ ಟೈಮ್ ತಗೊಂಡುಲ್ಲಾರಂದಾಂಡ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಂತದು ಸಪೋರ್ಟ್ ಮನ್ಪುಲೆ. ಎನ್ನ ದಿನ ಸ್ಟಾರ್ಟ್ ಆಪುನೇನೆ ಬೊಲ್ಪುದ ತಿಂಡಿ ರೆಡಿ ಮನ್ಪುನೇರ್ದು. ಇನ್ನು ಚಾಯಗ್ ಕೋಡೆನೆ ಅರಿ ಬೊಕ್ಕ ಉರ್ದು ಕಡೆದಿದ್ದಿತ್ತೆ ಅಪ್ಪ ದಡ್ಡಿಯ ಮನ್ಪುಗ ಅಂದು ಅಂಚ ಇನ್ನು ರೆಡಿ ಮಂತೊಂದುಲ್ಲೆ. ಅಪ್ಪ ಮನ್ಪಂದೆ ಮಸ್ತ್ ಟೈಮ್ಲ ಆದಿತ್ತನು ಇಪ್ಪ ಕೇಪಲ ದೋಸೆನೇ ಮಂತೊಂದಿಪ್ಪುಣೆ ಅಂಚ ಇನ್ನು ನೆನ್ನು ಮನ್ಪುಗ ಅಂದು ಬಾಲೆಗಿಂದು ಒಂತೈಕ ಕ್ಯಾರೆಟ್ಲ ನೀರುಳ್ಳಿಲ್ಲ ಪಾಡ್ದ ಮಂತೆ ತಿಂಡಿ ರೆಡಿ ಮಂತೊಂದೆ ಐತೆ ಒಟ್ಟಿಗೆ ಚಟ್ನಿಲ ರೆಡಿ ಮಂತೆ. ಲಾಸ್ಟ್ ವ್ಲಾಗ್ ಪನ್ನೀರ್ ಮನ್ಪುನ ತೂಪದಿತ್ತೈತೆ ಆಯ್ತಾ ನೆಕ್ಸ್ಟ್ ಡೇದ ವ್ಲಾಗ್ ಪಾಡಿಯರ ನೆಟ್ ಮಿಸ್ ಆಯ್ನೆ ಈ ಪಾರ್ಟ್ ಒಂದು ನೆಕ್ಸ್ಟ್ ಡೇ ಆನಾಗ ಎಂಚಾತನದು ತೂಪ ಒಂದುಲ್ಲೆ ಪನ್ನೀರ್ ಮಸ್ತ್ ಮಲ್ಲನೆ ತಿಕ್ಕದುಂಡು ಯಾನ ಇನ್ನು ಇಡೀ ದೇರ್ಪುನಾಗ ಅವು ಕಟ್ಟಾಯಿಡು ಅಂಚ ಒಂದು ರಡ್ಡು ಮೂಜಿ ಪೀಸ್ ಆಂಡು ಅತ್ತೆ ಮಾತ್ರ ಕರೆಕ್ಟ್ ಆದ ಬೈದಿತ್ತುಂಡು. ನೆನ್ನು ಒಂತೇನೆ ನಾನು ಬುರ್ಜಿ ಮಂತೆ ಪನ್ನೀರ್ ಬುರ್ಜಿ ಮಂತೆ ಬೊಕ್ಕ ಒಂತವರಿನೇನೆ ಪಲಾವ್ಗು ಪಾಡ್ದೆ ನೆಕ್ಸ್ಟ್ ಡೇಗೆ ಐನೆ ಕ್ಲಿಪ್ಪಿಂಗ್ಸ್ ತೆಪ್ಪೇರೆ ಮರತ್ತುಂಡು ಕ್ಯೂಬ್ ಅಂತ ಫ್ರೈ ಮಂತದ್ದು ಬೊಕ್ಕ ಐನು ಪಲಾವ್ಗು ಪಾಡುನೆ ನೆಟ್ಟಿತ್ತೇನೆ ಬುರ್ಜಿ ಅಂಚ ಮನ್ಪುಣೆ ಎಂದು ತುಪ್ಪಬೆ ನೆತ್ತ ರೆಸಿಪಿನ್ಲ ಏನೋರು ಅಪ್ಲೋಡ್ ಮಲ್ತದೆ. ಒಂಜಿ ನೀರುಳ್ಳಿ ಒಂಜಿ ಟೊಮೆಟೊ ನೆನ್ನೆ ಸಣ್ಣ ಕಟ್ ಮಂತದ್ದು ಆಯಿಲ್ ಡೆಡ್ಡೆ ಫ್ರೈ ಆವ ನೋಡು ಐದು ಬೊಕ್ಕ ನಿಕ್ಲೆ ಏತ್ ಕಾಯಿ ಮುಂಚಿ ಓಡುತ್ತದು ಪಾಡೋಲ್ನೆ ಬೊಡಂಡ ಪೊಡಿಲ ಪಾಡ್ದು ಮನ್ಪೊಲಿ ಪೌಡರ್ ಪಾಡ್ದಲ ಐಕೆ ಚೂರು ಮಂಜಲ್ದ ಪೊಡಿ ಬೊಕ್ಕ ಬೋಂಡ ಗರಂ ಮಸಾಲ ಪಾಡ್ದು ಈ ನಮ್ಮ ಪನ್ನೀರ್ನ ಸಣ್ಣ ಪೊಡಿ ಮಂತದ ಇವ ನೋಡು ಐನೈಕ್ ಪಾಡ್ದು ಶೋಕು ಮಿಕ್ಸ್ ಮನ್ಪೊಡು ಚೂರು ಬೋಂಡ ನೀರು ಪಾಡೋನ್ಲೆ ಒಂಜಿ 2 ಚಮಚದಾತು ಶೋಕು ಫ್ರೈ ಆಂಡ ನಮ್ಮ ಪನ್ನೀರ್ ಬುರ್ಜಿ ರೆಡಿ ಹಾಕೊಂಡು ಲಾಸ್ಟ್ ಬೋಡಣ ಕೊತ್ತಂಬರಿ ಸೊಪ್ಪು ಪಾಂಡ ಅಂಡ್ ಒರ ಟ್ರೈ ಮಂತ್ ತೂಲೆ ಎಂಚ ಹಾಪುಣದು ಪಂಡದು ಕಮೆಂಟ್ ಪನ್ಪುಲೆ ಎಗ್ ಬುರ್ಜಿದಲೆ ಕಾಣೆ ಆದಿಪ್ಪುಣು ಟೇಸ್ಟ್ ಗೊತ್ತೇ ಪುಜಿಂದು ಪನ್ನೀರ್ ಪಂಡದು ಪನ್ನೀರ್ ಬುರ್ಜಿದ ರೆಸಿಪಿನ ನಾನು ಶಾರ್ಟೆಡ್ ಅಪ್ಲೋಡ್ ಮಂತದೆ ನೆಕ್ಕು ತುಂಬೆ ಎರಡ ತೂದಿಜ್ಜರ್ನ ತೂದು ಟ್ರೈ ಮನ್ಪುಲೆ. ಕುಟುಂಬದಿಲ್ಲ ಮುರನಂತ ಕಾರ್ಯಕ್ರಮ ಇತ್ತಂಡು ಅಂಚ ಕೋಲ ಬೊಕ್ಕ ಸುದರ್ಶನ ಹೋಮ ಮಾತ ಅಂಚ ಐತೆ ಚೂರು ಕ್ಲಿಪ್ಪಿಂಗ್ಸ್ ಉಂಡು ಅಯ್ನ ನೆಕ್ ಆ್ಯಡ್ ಮಂತೊಂಡ್ಬೆ. ಲಾಸ್ಟ್ ವ್ಲಾಗ್ ಮಂಜಲ್ ಒಕ್ಕಡೆನು ತೂಪದಿತ್ತೈತೆ ಅಂಚ ಇನ್ನು ಶೋಕು ದೆಕ್ಕದು ಬೇಯ್ಪದು ಬರಾಂಡ್ ನಾನೇನು ಸಣ್ಣ ಕಟ್ ಮಂತದು ಬೊಕ್ಕಡೆನು ದೊಂಬುಗುದು ಇದೆಡ್ಡೆ ಉಣ್ಗದಿಯರೆ ಸಣ್ಣ ಕಟ್ ಮಂತದೆ ನೆನ್ನೆ ಈತೆಲೆ ಇಲ್ಲಿಯೇ ಮಂತದೆ ನಾನು ಕಟ್ ಮಂತೆ ನೆನ್ನೆ ನನ್ನ ಶೋಕು ದೊಂಬುಗುದು ಇದು ಉಣ್ಗವಡು ಒಂದು ಸಂಡೆದ ವ್ಲಾಗ್ ಚಿಕನ್ ಕಣತ್ತೇರ ಅಂಚ ನೆಟ್ಟು ಅಂತೆ ಸುಕ್ಕ ಮನ್ಪುಗ ಬೊಕ್ಕ ಅಂತೆ ಸಾರು ಮನ್ಪುಗ ಅಂದು ಅಂಚೆ ಸೇಮಿಗೆಗಿಂದ ಅರಿ ಪಾಡೊಂದುಲ್ಲೆ ಬೈಯಾಗ ಸೇಮಿಗೆ ಮನ್ಪುಗ ಅಂದು ಕೋರ್ದ ಸಾರಗಂದು ಚಿಕನ್ ಮಾತ ಕಟ್ ಮಂತು ಕೊಣತ್ತದಾಂಡ್ ಮೂಲು ಸುಕ್ಕಾಗ ಮಸಾಲೆ ಎಲ್ಲ ರೆಡಿ ಮಂತೆ ಚಿಕನ್ ಸಾರಿಗೆ ಏನು ಗ್ರೈಂಡರ್ ಕಡೆಯರೆ ಪಾಡ್ನೆ ಅಂಚ ಇನ್ನು ಕಡೆಯರೆ ಪಾಡ್ದು ಬಿಡೊಂದುಲ್ಲೆ ಚಿಕನ್ ಬೇಯ್ದು ಮಾತಾನಾಗ ರೆಡಿ ಆಪುಂಡ ತಾಂದು ನೀರುಳ್ಳಿ ಮಾತ ಕಟ್ ಮಂತದಾಂಡೆ ನನ್ನತ್ತೆ ಸುಕ್ಕಾಗ ಬೇಯ್ಯರೆ ದಿಕ್ಕ ಚಿಕನ್ ಸುಕ್ಕದವು ಬೇಯಿಂಡು ಅಂಚನೆಕ್ಕಿತೆ ಅರೆಪ್ಪು ಪಾಡಿಯೆ ಅರೆಪ್ಪುಡು ಒಂಜಿ 5 ನಿಮಿಷ ಬೇಯ್ದನಾಗ ಸರಿ ಆಪುಂಡು ಮೂಲೋಜಿ ತಾರಾಯಿಲು ಒಂತೆ ಪೌತುದು ರೆಡಿ ಮಂತೊಂದುಲ್ಲೆ ಐಕ್ ಪಾಡಿಯರೆ ಎಂದು ಸುಕ್ಕಲ ರೆಡಿ ಆಂಡು ಮೂಲು ಲಾಸ್ಟ್ ನೆಕ್ ಕೊತ್ತಂಬರಿ ಸೊಪ್ಪು ಪಂಡ ಆಂಡು ಅಂಚನೆ ಸಾರ್ಲ ರೆಡಿ ಆಂಡು ಕೊತಿ ಬರೋಂದುಂಡು ಎಡ್ಡೆ ಕೊತಿ ಬತ್ತಂಡ ಸಾರು ರೆಡಿ ಆಪುಂಡು. ನನ್ನ ಮನಸ್ಸು ಮನ್ಪುಣೆ ಈ ವ್ಲಾಗ್ನ ಬೈಯಾಗ ಕಂಟಿನ್ಯೂ ಮನ್ಪುವೆ
ಒಂತ ಜೆತ್ತದ ಲಕ್ಕದ ಮಾತ ಅದು ಜಾಲ್ ಏತ್ಲ ಕಜಾವ್ ಬೂರ್ದಿತ್ತನ ಗಾಳಿ ಇತ್ತೆ ಜಾಸ್ತಿ ಬರ್ಪಣೆ ಅಂಚ ಜಾಲ್ ಮಾತ ಬೇಗ ಬೇಗ ಅಡಿತದೆ ಸೇಮಿಗೆ ಗರಿ ಪಾಡ್ತೈತೆ ಅಂಚೈತೆ ಐನ ಅಡ್ಡೆ ರೆಡಿ ಮಾಡ್ಪೋಡು ಕಡೆಯರ ಮಾತ ಉಂಡು ಕಡೆದ ಮಾತ ಆಂಡು ಅವಂತ ನೀರಾಂಡು ಬಂದ ಅಂಚೈನ ಮಾಜ ಒಂದುಲ್ಲೆ ಮಾಜಾಯರ ಬಜಿಲ್ ಬಾರದಲ್ಲ ಮಾಜಂಡ ಆಪುಂಡು ಯಾನೇನಿ ಗ್ಯಾಸ್ ರೆದಿದ್ದು ಬೆಚ್ಚ ಮಂತ ಒಂದುಲ್ಲೆ ಅಂತೆ ನಾನೇನು ಬೇಗ ಬೇಗ ಪುಂಡಿ ಮಂತದ್ದು ಬೆಯ್ಯರದಿ ಓಡು ಯಾನೇನು ದಿಕ್ಕೆಂಡೆ ಬೆಯ್ಯರದಿ ಒಂದುಲ್ಲೆ ಒಂಜಿ ಅರ್ಧ ಮುಕ್ಕಾಲು ಗಂಟೆ ತಾತು ಪೊರ್ತು ಬೆಯ್ಯೋಡು ಬೊಕ್ಕ ಸೇಮಿಗೆ ಮಂತ ನಾಂಡು ಇನ್ನಿತ್ತ ವ್ಲಾಗ್ ಐತೆ ನಾನು ನೆಕ್ಸ್ಟ್ ವ್ಲಾಗ್ ತಿಕ್ಕಗ ಈ ಒಂಜಿ ಎಲ್ಲಿಯ ವ್ಲಾಗ್ ನಿಕ್ಲೆಗೆ ಇಷ್ಟ ಆದಿತ್ತನ ಪ್ಲೀಸ್ ಒಂಜಿ ಲೈಕ್ ಕೊರ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪದೆ ತೋಂದಿತ್ತನ್ನ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಂತದ್ದು ಸಪೋರ್ಟ್ ಮನ್ಪುಲೆ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.